ಒಡಿಯೂರು ಶ್ರೀ ಗುರು ದೇವದತ್ತ ಸಂಸ್ಥಾನಡು ಫೆಬ್ರವರಿ 14 ತುಳು ಬದುಕದ ನಿಲೆ ಬೆಲೆ ತುಳು ಸಾಹಿತ್ಯ ಸಮ್ಮೇಳನ 15 ತುಳುನಾಡದ ಜಾತ್ರೆ ಒಡಿಯೂರು ರಥೋತ್ಸವ ಅಟ್ಟಣೆ ಮಂದಾಂದು ಶ್ರೀ ಗುರು ದೇವಾನಂದ ಸ್ವಾಮೀಜಿ ಪಂತೆರು ಫೆಬ್ರವರಿ 14 ತುಳು ಬದುಕದ ನಿಲೆಬೆಲೆ ತುಳು ಸಮ್ಮೇಳನಡು ತುಳು ಬದುಕದ ಉಲತಿರ್ಲು ಬಗಿಟ್ಟು ಈಚಾರ ಕೊಟ್ಟದಿ ಒಂದು ಒಡಿಯೂರು ಸಂಸ್ಥಾನದ 13 ಮನೆ ತುಳು ಸಮ್ಮೇಳನ ಅಪ್ಪೆಲ್ಲೆ ಕಬಿಕೂಟ ಇಸೀಸ ಕಾರ್ಯಕ್ರಮದಿ ಬೇತೆ ಬೇತೆ ಕ್ಷೇತ್ರದಲ್ಲಿನ ಸಾಧಕರಿಗೆ ತುಳು ಸಿರಿ ಪ್ರಶಸ್ತಿ ಅಣ್ಣೆ ಬರ್ಪಿಗೆ ತುಳು ನಾಟಕದಿ ಮಾಯಿ ಒಂಜಿ ಪೋಪಿನ ನಡಪುನ ಈ ಸಮ್ಮೇಳನಡು ಒರ್ಮರೇಕ್ ಮೆರವಣಿಗೆ 10 ಉದಿಪನ 15 ಈಚಾರಕೂಟ 15 ಶಾಲೆದ ಜೋಕ್ಲೆಡ್ದು ಸಾಂಸ್ಕೃತಿಕ ಲೀಸ್ ರಡ್ಡೇಕ್ ಅಪ್ಪೆಲ್ಲೆ ಕಬಿಕೋಟು ಮೂಜರೇಕ್ ಮುಗಿತಲ ಲೀಸ್ 5 ತುಳು ನಾಟಕ ನಡಪುನೊಂದು ಒಡಿಯೂರು ಶ್ರೀ ಗುರು ದೇವಾನಂದ ಸ್ವಾಮೀಜಿ ಪಂಡ್ಯರು 15 ಮಾಯಿ ರಡ್ಡು ಪೋಪನ ತುಳುನಾಡದ ಜಾತ್ರೆ ಒಡಿಯೂರು ರಥೋತ್ಸವ ನಡಪುಂಡು ಕಾಂಡೆ ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜೆ ಧರ್ಮಸಭೆ ರಾತ್ರಿ ರಥೋತ್ಸವ ಕನ್ಯಾನುಗು ಸವಾರಿ ಕನ್ಯಾನ ಬೊಕ ಮಿತ್ತು ನಡ್ಕಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಾಯಕದ ಬೆನ್ನೆದಿ ತುಳು ತಾಳಮದ್ದಲೆ ಅಟನೆ ಆತನಂದು ಗುರುದೇವಾನಂದ ಸ್ವಾಮೀಜಿ ಪಂಡಿರು ಸಾಹಿತ್ಯ ಸಮ್ಮೇಳನ ಶುರು ನಿರಂತರವಾಗಿ ಬೇರೆ ಬೇರೆ ಪುದರಡಿ ಕಾರ್ಯಕ್ರಮ ಮತ್ತೊಂದು ಬೈದಾರ 2018 ಏನೊಂದು ವಿಶೇಷತೆ ದಾನಿಯಿಂದ ಗ್ರಾಮ ವಿಕಾಸ ಯೋಜನೆಲ್ಲ ಹುಟ್ಟುದಲಿನ ಆಟಿ ಎಂದು ಪಂಡಿನ ಈಗ ಸಂತೋಷ ಆಗುವುದು ನಾನೇ ಈ ವರ್ಷದ್ದು ಮಲ್ಲ ಮಟ್ಟಿದ್ದು 19ನೇ ವರ್ಷದ ಲೇಸ್ ಉಂಟು ಬಾರಿ ವರ್ಷೋಡು ತುಂಬುವುದೆಂದು ಆರಂಭ ಆಗ್ತದೆ ಅಪ್ಪಗ ನಮ್ಮೊಟ್ಟಿಗೆ ಹೆಚ್ಚೆ ಸುರುಟು ಬಿತ್ತು ಮಾಡ್ಕೊಂಡಾಗ ಸತ್ಯಗಣಪತಿ ಒಂಬತ್ತಾಜೆ ಅರೆ ಎಟ್ಟೆ ಸೇವಾ ತಪ್ಪಿ ಅರೆ ನೆನಪು ಮಾಡ್ಕೊಂಡು ಈಗ ಸದಾಶಿವಳಿಗೆ ಪಟ್ಟೆ 2001 ಅಪ್ಪಗ ಆರಂಭ ಆಗ್ತದೆ ನಾವು ಐದು ಖಂಡಿತವಾದ ನೆನಪು ಮಾಡ್ಕೊಡು ಅಪ್ಪಗ ಶುರು ಆಗ್ತದೆ ಒಂದು ಕಚೇರಿ ಉದ್ಘಾಟನೆ ಅಂತ ಆಣೆ ಮಾಡ್ತದೆ ಇനി ತುಳು ಅಪ್ಪನ ಬಗ್ಗೆ ತುಳು ಭಾಷೆದ ಬಗ್ಗೆ ತುಳು ಸಂಸ್ಕೃತಿಯ ಬಗ್ಗೆ ಮಲ್ಲ ಬೆನ್ನಿ ನಮ್ಮ ತೂವಳಿ ಬೇರೆ ಬೇರೆ ಭಿನ್ನದ ಕೀವಳಿದೆ ತುಳು ಭಾಷೆದ ಬಗ್ಗೆ ತುಳು ಸಾಹಿತ್ಯದ ಬಗ್ಗೆ ತುಂಬ ಹೆಂಗೆ ತೋರಿಸಿದೆ ತುಳು ಸಾಹಿತ್ಯ ಎಂಪಿನ ಒಂದು ಸಾರ್ವಕಾಲಿಕವಾದ ಸಾಹಿತ್ಯ ಉಂಟು ಯಾನ್ ತೆರೆ ಬಂದಿದೆ ಅಪಗತ ಕಾಲದ ತುಂಗೇರು ಬರ್ತದಂಚಿನ ತುಳು ಭಾಗವತ ಉದತ್ತೆ ಐನೋರ ತುಂಡ ಐತ ಪಡಲು ಪಂಡಿರುತ್ತೆ ಆ ಬಗ್ಗೆ ಮಸ್ತ್ ವಿಚಾರಗಳು ಡಾಕ್ಟರ್ ವಸಂತ ಕುಮಾರ ಪೆರ್ಲ ವಾಸುದೇವ ವಾರ್ಕೊಟ್ಟಾರಿ ಮಲಾರ್ ಜಯರಾಮ ರೈ ದೇವಿಪ್ರಸಾದ್ ಶೆಟ್ಟಿ ಸದಾಶಿವ ಅಳಿಕೆ ಶರ್ವಾಣಿ ಪಿ ಶೆಟ್ಟಿ ಅಜಿತ್ನಾಥ ಶೆಟ್ಟಿ ಗಣಪತಿ ಭಟ್ ಸೇರಾಜೆ ಪದ್ಮನಾಭ ಸುದ್ದಿ ಕೊಟ್ಟುಡಿಕ್ತೀರು.